ಹಲೋ ಬಂಧುಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಕ್ಲನ ಜಾತ್ರೆ ಇನಿ ಕೊಡಿಯೇರ್ನೆ ಅಂಚ ಪ್ರಿಪರೇಷನ್ ಪ್ರಾವುಂದುಂಡು. ಯಾನ್ ಹೊಸ ಡ್ರೆಸ್ ಇಡುಲ್ಲೆ ದಾಯಗಂದು ಪಂಡ ವಿಟ್ಲಾಗ್ ಹೋದಿದ್ದೆ. ವಿಟ್ಲಾಗ್ ದಾಯ ಪೋಯಿನ ಅಂದು ಪಂಡ ಅಡ್ಡು ಗೌರ್ಮೆಂಟ್ ಜಾಬ್ಗೆ ಅಪ್ಲಿಕೇಶನ್ ಪಾಡಿಯೆ. ಸೊ ಇತ್ತೆಂಕ್ಲು ಹೋಂದುಲ್ಲ ಅಡೆ ಪ್ರಿಪರೇಷನ್ ಮಾಡ್ತಾರೆ ಬಲೆ ಪೈ ಹರಿಲ್ಲ ಉಳ್ಳೇರು ನೊಟ್ಟಿಗೆ ಓಕೆ ಎಣ್ಣ ತುಲ ಸರ್ತು ಆಲ್ಮೋಸ್ಟ್ ಸರ್ತು ಉಂಡು. ಅವು ಸರ್ತು ಸಾಧಾರಣ ಸರ್ತು ಗೊತ್ತಾಗ ಆಯ್ತಾ ಪ್ರೊಫೆಷನಲ್ ಪೈಂಟ್ ಅವು ಬಿಚ್ಚಿನ ನಿಕ್ಲಿ ಯೂಟ್ಯೂಬ್ ಕಟೋ ನಿಜ ನಿಕ್ಲಿ ಕ್ಲೀನ್ ಉಂಟು ನೆಲ ಕುಂತಾವೆ ಟೆನ್ಷನ್ ಪತ್ತೆ இனி பையகு காப்பு மஜலடு ಬಲೆ ಪುಣ್ಯಕ್ಷೇತ್ರಡು ಜಾತ್ರೆಡು ನಡಪಿಂಚಿ ಯಕ್ಷಗಾನ ಪಾವಂಜ ಮೇಳದ ಆಟ ಶ್ರೀ ಶನೀಶ್ವರ ಮಹಾತ್ಮೆ ಪುರಾಣ ಕಂಡ ಓ ಕಳಂಜಿ ಮಲೆ ಸಂಪುಗೆ ಪ್ರಸಿದ್ಧ ಚಿಕ್ಕ ಮರತ ಪುದರೆಂಚಿನ ನೃತ್ತ ಬಲ್ಲು ಅನ್ಪೇರಿ ನೃತ್ತ ಬಲ್ಲು ಶಕ್ತಿಮಾನ್ ಟೇಡಿ ಸತ್ಯ ಈಜಿನಲ್ಲಿ ಒಂಥರ ಡಿಮ್ಮ ಇಲ್ಲ ಗೊತ್ತುಂಡು ನಂಗೆ ಮುಂದೆ ಒಯ್ತ ಇರೇ ನೇನು ಪ್ರಶ್ನೆಗೆ ಬೇಜಾರ ಚಂದಳಿಕೆದ ಮೂಸುತ್ತುಲಿ ಗೆಸ್ ಮನ್ ಪರದ ಮುದುಕ ಗೆಸ್ ಮಂತ್ ಧ್ಯಾನ ಕೆಟ್ಟನ ಬರ್ಚಿ ನಿಕ್ಲೆ ಬಲ್ಲೆ ವಿಘ್ನೇಶ್ ಬಂದ ನೇರುಳ್ದ ಪ್ರಾಮಿಸ್ ಬಣ್ಣಿರುತ್ತೇನೆ ಒಕ್ಕಡೆ ಮರ್ಯಾದೆ ನೋಡ್ತೀನಿ ಮಂಡಿ ಜಾತಿ ಅಂದು ಗೊತ್ತಿದ್ದ ಅಯ್ಯೋ ಸಿಲ್ವರ್ ಮರ ಆಯ್ತಾಯ್ತು ಅಪ್ಪಣೆ ಅಂದ ಇವಲ್ ತೂತಿನಿ ಮಡಿಕೇರಿ ಅವಳು ಕತ್ತರಿ ಮಂತೊಂದು ಲೇರಿ ಇಲ್ಲಿಯ ಚಿಕ್ಕ ಯಾನ್ ಬಣ್ಣಗ ಸ್ಟಾರ್ಟ್ ಆದಿಜ್ಜಂಡು ಪಿದಾಡ್ನ ಕಲ್ತಿರೋದು ಇತ್ತ ಸ್ಟಾರ್ಟ್ ಆದ ಗೊತ್ತುಜ್ಜಿ ಇರು ಬರ್ರಿ ಉಂಡಾ ಯಾವ ಒಪ್ಪೈತೆ
ಅತ್ತು ಪೊಪ್ಪಗು ಬಾರುಂಡು ಯಾನ್ ಅಂಗಡಿ ಉಂತುಡು ಓಟದೆ ಅಂಚ ಬೇಗ ಈ ಸಲ 12 ಗಂಟೆಗೆ ಪೂರ ಆಪುಂಡು ಮಾತು ಆಲ್ಮೋಸ್ಟ್. ಸೊ ಯಾನಿತ ಇಲ್ಲಡೆ ಬತ್ತೆ ಮೀದು ಫ್ರೆಶ್ ಆದ ಪೋಯಿ ಪಂಡದು ಯಾನ್ ಮೀದು ಅಂಗಡಿಗೆ ಪೋಪುನೆ ಪೊಪ್ಪ ಸಾಂದಡಿ ಈ ಸಲ ಬೇಗ ಯಾನಿತ ಪಿದಾಡ್ನೆ ಅಂಗಡಿಗೆ ಯಕ್ಷಗಾನ ಸ್ಟಾರ್ಟ್ ಆತಂಡು ಆಮೇಲೆ ಯಾನ್ ಪೋಪೆ ಇಂದು ಇರು ಪಿದಾಡಿಪ್ಲೆ ಅಮ್ಮ ಒಂಬಡ್ಡೆ ಏಳು ಮುಕ್ಕಾಲನ ಬರ್ಪೆ ಏಳು ಪೊಪ್ಪ ಬತ್ತಾಯಿ ಕುಡ್ಲಿ ಬರ್ಪುಣ್ಯನು ಇದರ ಪಪ್ಪ ಪಿದಾಡ್ ದಿಪ್ಪೋಡು ಪಪ್ಪ ಬತ್ತದಾಯಿ ಕೂಡ್ಲೆ ಅಂಗಡಿಗೆ ಯಾನ್ ಬರ್ಪುಣ್ಣೆ ಅವ ಹೆಂಗ್ ಕೂತು ಜೇತೋರ್ತು ಬರ್ವೇರಿಂದ ಇರ್ ಪಿದಾಡ್ ದಿಪ್ಪಳು ಏನ್ ಮರಣ ಪಿದಾಡ್ ದಿಪ್ಪಲೆ ಏನ್ ಮರಿಕ್ ಯಾನಿತ ಅಂಗಡಿಗೆ ಪೋಂದುಲ್ಲ ಪುಪ್ಪ ಗೊರ ಬಾರುಂಡು ಸಾಂದಾಡಿ ಅಂಗಡಿ ಯಾನ್ ಉಂತೋಡಾಪುಂಡು ಅಂಚ ಅಂಗಡಿಗೆ ಪಿದಾಡ್ನೆ ಬಲೆ ಪುಯ್ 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 ಗೊತ್ತು. ಮುಳ್ಪಲ್ ಒಂಜಿ ತಿಂತೀನಿ ಏನ್ ಮರಿಕ್ ಬಾಕ್ಲಾಡ್ವೆ ಏನು ಮರ್ರ್ಯಾಂಡ್ ಯಾನಿತ ಅಂಗಡಿನ ಕ್ಲೋಸ್ ಮಂತನೆ ಕ್ಲೋಸ್ ಮಂತ್ ಒಂದುಲ್ಲೆ ಅಮ್ಮ 12 ಗಂಟೆನಾ ಮುಗಿಯುಂಡು ಬೋವಿ ಸೀರೆ ಬಾರಿ ಸೋಕುಂಡು ಸೋಕುಂಡು ಅಕ್ಕವ್ರು ನಾವು ಅಂದದೆ ಪುಯ್ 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 ತೆಲ್ಪಿಜಿ ಸೋಕುಂಡು ಪುಯ್ ಪುಯ್ ಎಂಕ್ಲಿತ ಪಿದಾಡಿಯ ಜಾತ್ರೆಗೆ ಅಲ್ಲ ಅಮ್ಮಲ್ಲ ಪೋಂದುಲ್ಲ ಏತಾಪುಂಡು ಆತ ವಿಡಿಯೋ ರೆಕಾರ್ಡ್ ಮಾಡ್ತಾರೆ ಟ್ರೈ ಮಾಡ್ತೇವೆ ಬ್ಲಾಗ್ ಲಾಸ್ಟ್ ಮುಟ್ಟ ತೂಲೆ ಪ್ಲೀಸ್ ಅಮ್ಮ ಪೋಯ್ ಬರ್ತಾಂಡು ಪುಯ್ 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 ಯಾವ ಶನಿ ಅವನ ವಿಷಯವನ್ನು ನಿಮ್ಮ ಕೆಲಸ ನೋಡಿಕೊಳ್ಳಿ. ಅವೇ ಸ್ವರಕ್ಕೇನೊಂದುಂಡು ಅಪ್ಪಾಯ್
ಯಾನ್ ಈ ಬ್ಲಾಗ್ ನೀಡೆಗೆ ಎಂಡ್ ಮಂತೊಂದುಲ್ಲೆ ಅಮ್ಮನಿ ಯಾನ್ ಇಲ್ಲಡೆ ಬಿಡ್ತೆ ಆಲ್ರೆಡಿ ಮತ್ತೆ ಯಾನ್ ಇಲ್ಲಡೆ ಪೋಂದುಲ್ಲೆ. ಸೊ ಈ ಬ್ಲಾಗ್ ನಿಕ್ಲೆಗೆ ಚೂರಲ್ಲ ಇಷ್ಟ ಆಗಿತ್ತು ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್, ಗುಡ್ ನೈಟ್.